ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನ ಬೊಕ್ಕ ಈ ವೀಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಾಡಿದೆ. 2 ತಿಂಗಳು ಜಾಸ್ತಿ ಆ್ಯಂಡ್ ವೀಡಿಯೋ ಮಲ್ಪಂದೆ ಚೂರು ಮನಸ್ಸಿತ್ತು ದಾದ ರೀಸನ್ ಪಂದು ವೀಡಿಯೋ ಎಂಡ್ ಮುಟ್ಟತುಲೆ ವೀಡಿಯೋದ ಮಧ್ಯೆ ಪನ್ಪೇನು ದಾದ ರೀಸನ್ ಪಂದು ಇನಿ ಒಂಚೂರು ಹುಷಾರಿಜ್ಜಂಕ್ ಪಂಡ ಶೀತ ಕೊಡೆ ಜ್ವರ ಇತ್ತು ನಂಚು ಒಂಚೂರು ಬೇಗನೆ ಇಲ್ಲಡೆ ಬೈತೀನಿ ಇತ್ತೊಂಚೂರು ಕಮ್ಮಿ ಆಗ್ತದೆ ಮಾತ್ರ ತೊಂದರೆ ಅಂಚ ವಾಯ್ಸ್ಲ ಪೋತುನೆ ಅನ್ನ ತಿಂಡಿ ಪೂರ ಅದು ಇಲ್ಲ ಕ್ಲೀನ್ ಮಲ್ತದು ಸಂಡೇ ಒಂಜಿ ದಿನ ತಿಕ್ಕುನತ್ತೆ ಅಂಚ ಇಲ್ಲ ಪೂರ ಕ್ಲೀನ್ ಮಲ್ತ ಅರ್ದು ಒರೆಸದು ಒಂಚೂರು ಇತ್ತೆ ಕುಲ್ದೆ ಬರ್ತದು ಮೆಗ್ಗೆ ಪೇಟೆ ಪೋದು ಕೋರಿ ಕನದೆ ಅಂಚ ಇತ್ತ ಕೋರಿ ಸಾರು ಮಲ್ಪೋಡು ಟೈಮು ಇತ್ತೆ 10 ಆ್ಯಂಡ್ ಇತ್ತೆ 10:24 ಆ್ಯಂಡ್ 10 ಸ್ಟಾರ್ಟ್ ಮಲ್ಪುನು ಕೋರಿ ಕೈಪ್ ಮಲ್ಪರೆ ಬೊಕ್ಕ ರಾಗಿ ಮುದ್ದೆ ಮಲ್ಪೊಡು ಬಂದುಲ್ಲೆ ಮಸ್ತ್ ದಿನ ತಿಂಚಿ ರಾಗಿ ಮುದ್ದೆ ತಿನ್ಕ ಬಂದು ಮನಸ್ಸಾತಂಡು ಅಂಚ ರಾಗಿ ಮುದ್ದೆ ಎಲ್ಲ ಕೋರಿ ಸಾರ್ಲ ಮಲ್ಪೊಡು ಬಂದುಲ್ಲೆ ನಾನು ಪೋಯ್ ವಾರ ವೀಡಿಯೋಸ್ ಮಲ್ಪೊಡು ಬಂದೆನ್ನದಿತ್ತೆ ಆಂಡ ಪೋಯ್ ವಾರ ಫಂಕ್ಷನ್ ಇತ್ತಂಡು ಇಲ್ಲಕ್ಕೆಲಿತ್ತಂಡು ಅಜ್ಜ ಟೈಮ್ ಇತ್ತು ಜಂಕ್ ಅಂಚಿಂಚಿ ತಿರ್ಗುನು ಗಮ್ಮತ್ ಮಲ್ಪುನ ಅವೇ ಆದಿತ್ತಂದು ರಿದ್ವಿ ಪೂರ ಬತ್ತಿತ್ತೆ ರಗಲ್ನೊಟ್ಟಿಗೆ ಒಂಚೂರು ಟೈಮ್ ಪೂರ ಸ್ಪೆಂಡ್ ಮಾಡ್ತೀನಿ ಅಂಚ ವೀಡಿಯೋಸ್ ಮಲ್ಪರೆಗೆ ಆಗ್ತದೆ ಈಗ ಇನ್ನಿರ್ದು ಬೊಕ್ಕ ನಾನು ಸಂಡೇ ಮಾತ್ರ ವೀಡಿಯೋಸ್ ಮಲ್ಪ ಬೊಕ್ಕ ವಾರದ 5 ದಿನ ಆಜಿ ದಿನ ಒಂದು ಮಿನಿ ವ್ಲಾಗ್ ಪಾಡ್ವೆ ವಾರದ ಆಜಿ ದಿನ ಸಂಡೇ ಒಂಜಿ ದಿನ ವ್ಲಾಗ್ ಮಲ್ಪದು ಮಂಡೇ ಪಾಡ್ವೆ ನಾನು ಗೊತ್ತುಜಿ ಏತ ದಿನ ಒಂದು ಕಂಟಿನ್ಯೂ ಆಪಂ ಬಂದು ಗೊತ್ತುಜಿ ಕೆಲವರ ಮನಸ್ಸೆ ಪೋಪಂ ಬೊರ್ಚಿ ವೀಡಿಯೋಸ್ ಮಲ್ಪಂ ಬಂದು ಅಂಚ ಟೈಮ್ 10 ಆ್ಯಂಡ್ ಯಾನು ಇಲ್ಲ ಪೊಪ್ಪೆ ಇಲ್ಲ ಪೋದು ನಾನು ಸಾರು ಒಂಜಿ ಮಲ್ಪೊಡು ಬೊಕ್ಕ ರಾಗಿ ಮುದ್ದೆ ಮಲ್ಪೊಡು ಎಂಚ ಮಲ್ಪು ನೀನು ಗೊತ್ತುಜಿ ಸಾರು ಮಲ್ಪರೆದಲ ಕಷ್ಟ ಇಜ್ಜಿ ರಪ್ಪ ಹಾಪುಂಡು ರಾಗಿ ಮುದ್ದೆ ಏರ್ಪೋರ್ಟ್ ತಾಪಂ ಬಂದು ಗೊತ್ತುಜಿ ಅಲ್ಲಿಗೆಲೆಗೆ ಬಕ್ಕ ತಿಕ್ಕುವೆ ಇಷ್ಟೇ ಕಲತೀನಿ ಕೋರಿ ಪೇಟೆ ಪೋದು ಫ್ರೆಶ್ 1 kg ಉಂಡು ಸಾರಿಗೆ ಉಂಡು ವಾವ್ ಪೂರ ಮಾಸದನೆ ಪಾಡ್ದೆ ಮಸ್ತ್ ಖುಷಿಯನಪ್ಪ ಒಂದೊಂಜಿ ಹೇಟೆನ್ನ ಬಕ್ಕ ಪೂರ ಮಾಸನೆ ಬಾರ್ದೇರು ಖುಷಿ ಅಂತುದು ಯಾನೊಂದೇನು ರಪ ಕ್ಲೀನ್ ಮಾಡ್ತದು ಬೊಕ್ಕ ತಿಕ್ಕುವೆ ಬಂದ ಕಡೆ ಪಾಡ್ರೆ ಮತ್ತಲ್ಲ ಆಯ್ತು ಬಂದ ಉಂಟುಜಿ ಪೂರ ಜಾದು ಪತ್ತು ಹೋಗ್ತುಜಿ ಎಲ್ಲಿಂದ ಇಟ್ಟು ಮತ್ತ ಪತ್ತು ಅಂಟುದು ಹೋಗ್ತು ನೀರು ಪೂರ ಕಲರ್ ದೀಪ ಶುಂಠಿ ಬೆಳ್ಳುಳ್ಳಿ ಕಂದಜ ಅಂಚ ಇಲ್ಲಡೆ ಗುದ್ದುದು ರೆಡಿ ಮಾಡ್ತಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದೇನು ಮ್ಯಾರಿನೇಟ್ ಮಾಡ್ತದೆ ಈಗ ಬಂದು ಶೋಕ್ ಮಲ್ತ್ ಕಲತಿದ್ದಿಕ್ಕ ಶೋಕ್ ಅವಡಿಲ್ಲ ಮ್ಯಾರಿನೇಟ್ ಮಲ್ತದ್ದು ಬೊಕ್ಕ ಟೊಮೆಟೊ ಪೂರ ಕಟ್ ಮಲ್ತದ್ದು ಅಂತ ಕುಂದಿನಿ ಒಂಚೂರು ಬೇಳೆ ಮಲ್ಪರೆ ಪೋದು ಚೂರು ಜ್ವರ ಬರ ಸ್ಟಾರ್ಟ್ ಅಲ್ಲ ಅನ್ಸ ಮಾತ್ರ ತಿನ್ಕ ಬಂದು ಏರ್ ಬಂದಿನಿ ಮೈಕೈ ಪೂರ ಬೆಹನೆ ಒಂದುಂಡು ಇನಿ ರಾಗಿ ಮುದ್ದೆ ಮಲ್ಪೆ ಬಂದು ಒಪ್ಪೆಂದೆ ಅಂಚ ಅದು ಮಲ್ತುಕೋಣತ್ತೆ ಇದು ನೆನ ಮೆಗ್ಗೆ ಬಿಚ್ಚ ಬಾರ್ವಿ ಅದ ಇನಿ ಮಲ್ತಿದ್ದು ಅದ ಗೊತ್ತಡಿ ಪಂಚದಲ್ಲ ಅಪ್ಪಜಿ ಮಾತ್ರ ತಿಂದ ಸರಿ ಅಪ್ಪ ಡೋಲೋಗೆ ತನ್ನಿ ಮರ್ತಕ್ಕಂತೂ ಪೋಪಿನ ಅಭ್ಯಾಸ ಇದ್ವಿ ಜಾಸ್ತಿ ಜ್ವರ ಬರಬಹುದು ಮಾತ್ರ ತನ್ನಿ
ಚೂರು ಜ್ವರ ಜಾಸ್ತಿ ಉಂಡು ಅಂತ ರೆಪೋದ್ ಮಾತ್ರೆಗೆ ತಂದಿದ್ದೇನೆ ಜ್ವರ ಪೂರ ಕ್ಯಾರೆ ಮಲ್ತಿದ್ವಿ ಜ್ವರ ಯಾಪ ಬುಲ್ದೆ ಯಾ ಜ್ವರ ಬತ್ತನ ಪೂರ ಕ್ಯಾರೆ ಮಲ್ಪುಜಿ ಯಾ ಮಾತ್ರ ಎಲ್ಲ ತಿನ್ಪುಜಿ ಬೊಕ್ಕ ಒಂದು ಜ್ವರ ಒಂಚೂರು ಕಮ್ಮಿನ ಮುಟ್ಟ ಚೂರು ಜೊಪ್ಪುವೆ ಬೊಕ್ಕ ಹಾಕದು ಎಣ್ಣೆ ಬೇಲೆ ಏನು ಮಲ್ತೊಂದಿಪ್ಪುವೆ ಇನ್ನಿಲ್ಲ ಜ್ವರ ಇತ್ತು ಅಂಡೆಲ್ಲ ಬೇಲೆ ಪೂರ ಒಂಚೂರು ಕಮ್ಮಿ ಅದಿತ್ತನು ಕಾಂಡೆ ಆತಿತ್ತುಜಿ ಇಲ್ಲ ಕ್ಲೀನ್ ಮಲ್ತದ್ದು ಬಾಟ್ ಒರೆಸಿನಾಗ ಒಂಚೂರು ಮೈ ಅದಿರ್ಲಕ್ಕಾದು ಇತ್ತೆ ಸ್ಟಾರ್ಟ್ ಆಗ್ತದೆ ಜ್ವರ ಬರ್ರೆ ಆಯ್ತದ ಮೈಕಾಯಿ ಪೂರ ಬೇನೆ ಅವನಿಲ್ಲ ಆಯ್ಕಿತ್ತ ರಪ್ಪ ಮಾತ್ರ ದಿಂಗಂಡ ಮಧ್ಯಾಹ್ನದಲ್ಲ ಸರಿ ಆಗ್ತದೆ ಕೈಪ್ ನನ್ನೆಲ್ಲ ಆಗ್ತದೆ ಅಮ್ಮ ಒಂಚೂರು ಹೆಲ್ಪ್ ಮಲ್ತೊಂದಿಲ್ಲ ಈ ಮಡ್ಡೆ ಹೆಲ್ಪ್ ಮಲ್ಪರೆ ಪಂಡ ಫ್ರೀ ಫೈರ್ ಗೊಬ್ಬುದು ಕುಲೊಂದು ಇತ್ತ ಮಲ್ಪೆ ಬಂದು ಒಂಚೂರು ರೆಸ್ಟ್ ಮಲ್ಪಕ್ಕೆ ಬಂದು ಒಂಚೂರು ಬೇಗ ತೊಂದೊಂದು ದಾದ ಸೆಕೆನ ಚಳಿಯ ಒಂಜಿಲ ಅರ್ಥ ಆಪುಜಿ ಕಾಂಡೆ ತುನಾಗ ಚಳಿ ಇಪ್ಪು ನಿತ್ತ ಸೆಕೆ ಈಗ ಹಂಗಿದ ಅಂದು ನನ್ನ ಸ್ಟಾರ್ಟ್ ಮಲ್ಪೆ ಚೋರುಂಡು ಜ್ವರ ನಿಂಕಲ್ಲ ಒಂದು ಜಾಣಗು ಇನ್ನೇನು ನೆನೆಪೆ ಇಜ್ಜ ಅಂದು ಕಾಲ ಬೈದಿ ಮೆಸೇಜ್ ಬೈದಿ ಕಾಂಡೆ ಒಂಜಿ ಗುಡ್ ಮಾರ್ನಿಂಗ್ ಮಲ್ದೆ ಬಾಕ ಒಂಜಿ ಸುದ್ದಿ ಸಕರಿದ್ದಿ ಸುದ್ದಿನ ಪುನಃ ಇದ್ದೆ ಜ್ವರ ಉಂಡ ಕಮ್ಮಿ ಉಂಡ ದಾದಲ್ಲಿ ದಿನ ಐತಾರತ್ತ ಲಕ್ಕ ಜ್ವರ ಗಂಟೆ 10 ಜ್ವರ ನಾನು ಲಕ್ಕದೇರ ಇಜ್ಜ ಲಕ್ಕದೇರಿಂದು ಒಂಜಿ ಕನ್ಫರ್ಮ್ ದಾದ ಪಂಡ ಕಾಂಡೆ ಒಂಜಿ ಗುಡ್ ಮಾರ್ನಿಂಗ್ ಬರ್ತದೆ ಅಂಚ ಒಂಜಿ ಲಕ್ಕದೇರಿಂದ ಲಕ್ಕದು ಕುಡ ಜೈದೇರ ಪಂದು ಗೊತ್ತುಜಿ ಅಂಚ ಯಾನು ಇತ್ತ ಪೋಪೆ ಬೇರೆ ಮಲ್ತ ರಪ್ಪ ಮಲ್ತದು ಚೂರು ಜೊಪ್ಪೆ ಉಲಸ್ ಮಲ್ತದು ಬೊಕ್ಕ ತಿಕ್ವೆ ಬೈ ಒಂದೆಂತ ಕಡೆ ಓಡು ಒಕ್ಕ ನೀರುಳ್ಳಿ ಟೊಮೆಟೊ ಕಟ್ ಮಲ್ದಿದ್ದೆ ಫ್ರೈಕ್ ದಿನ ಗರಂ ಮಸಾಲೆ ಕೊತ್ತಂಬರಿ ಬೊಕ್ಕ ಬೊಕ್ಕೊಂಚೇನ ಒಂಚಿ ಪಾಡು ಕೊತ್ತಂಬರಿ ಗರಂ ಮಸಾಲೆ ಎಡ್ಡೆ ಮುಚ್ಚಿ ಪಾಡ್ದಿತ್ತೆ ಕಡೆ ಅವನು ಕೊದ್ದೊಂದುಂಡು ಓರಿ ಮೂಲೋರಿ ಅನ್ನೋ ಸ್ಪೆಷಲ್ ಅವನುಂಡು ಅಂಚನೆ ಕಾಯ ತಿನ್ಪುಂಗೆ ಎಣ್ಣೆ ಇಡಬಾರ್ದು ಎಡ್ಮ ರಾಗಿ ಮುದ್ದೆ ಆತನ 4 ಜನ ಲಂಚ ಒರಿಯರೆಗ್ ರಡ್ ಕೋರಿ ಸಾರ್ಲ ರೆಡಿ ಆತನ ಅಗ್ಗೆಂದ ತಿಂದ್ರೆ ಕಾಪುಜಿ ಅವು ಅಭ್ಯಾಸ ಹಾಕು ನಮ್ಮ ಕಡೆ ಪೂರ ಅಭ್ಯಾಸ ಅಂತ ಅದು ಸಾರು ಸೂಪರ್ ಆಯ್ತು ರಾಗಿ ಮುದ್ದೆ ಒಂಚೂರು ಅಂಟು ಉಂಟು ಅಂಡ ಓಕೆ ಫಸ್ಟ್ ಟೈಮಲ್ಲಿ ಬರ್ಬೋದು ಓಕೆ ಫಸ್ಟ್ ಟೈಮಲ್ಲಿ ಪರ್ಫೆಕ್ಟ್ ಆಗಿ ಬಂದಿಲ್ಲ ಬೇಗ ಬೇಗ ತಿಂದು ಖಾಲಿ ಮಲ್ಪೆ ಬೇಗ ಬೇಗ ತಿಂದು ಖಾಲಿ ಮಲ್ತು ಬೊಕ್ಕ ತಿಕ್ಕುವೆ ಯಾನಿತ್ತೆ ಫ್ರೆಶ್ ಆದ ಬರ್ತೀನಿ ಗಂಟೆ 9:09 ಪಂದಿತ್ತೆ ವೀಡಿಯೋದ ಲಾಸ್ಟ್ ಡೇ ನಾನು ದಾಯಿಗೆ ಇದ್ದೀನಿ ವೀಡಿಯೋ ಮಲ್ದಜಿ ಪಂದಿತ್ತೆ ದಾಯ ಪಂಪೆ ಫಸ್ಟ್ ಗುಡ್ ನ್ಯೂಸ್ ದಾದ ಪಂಡ ಎಂಕ್ 1K ಸಬ್ಸ್ಕ್ರೈಬರ್ ಅದು 4000 ವಾಚಿಂಗ್ ಅವರ ಕಂಪ್ಲೀಟ್ ಆದು ಸೆಪ್ಟೆಂಬರ್ ಎಂಕ್ ಕಾಸು ಬರೀ ಸ್ಟಾರ್ಟ್ ಆತಲ್ಲ ಡಾಲರ್ಸ್ ಕೌಂಟ್ ಉಂಡು ಇತ್ತೆ ಓಕೆ ಅವು ನಿಜವಾದ ಗುಡ್ ನ್ಯೂಸೇ ಅವು ಖುಷಿ ಆ್ಯಂಡ್ ಅವು ಆಯ್ಬೊಕ್ಕನೆ ಎಂಕ್ ಪ್ರಾಬ್ಲಮ್ಸ್ ಪೂರ ಸ್ಟಾರ್ಟ್ ಆಯ್ತು ಆಯ್ಕೆ ಪಂಡ ಒಂಜಿ ವೀಡಿಯೋಸ್ ಪಾಡ್ಗಿನ ಏಕೆ ಎಪ್ಪತ್ತುಂಡಲ ಕಾಪಿ ರೈಟ್ ಪೂರ್ನು ಒಂಜಿ ಸೈಡ್ ಸಾಂಗ್ ಕೇಂದ್ರಗ್ಲಿಜ್ಜಿ ಕಾಪಿ ರೈಟ್ ಪೂರುನು ಅಂಚ ಮತ ಒಂದಿತ್ತಂಡು ಒಂಜಿ ವೀಡಿಯೋಸ್ ಸರಿ ಕಟ್ ಪಾಡ್ರಿಗೆ ಒಂದಿತ್ತಿಜಿ ಚೂರು ಪಾಂಡಲ ಕಾಪಿ ರೈಟ್ ಪೂರ್ನು ಅಪುರ ಮಸ್ತ್ ಕಿರ್ಕಿರಿ ಒಂದಿತ್ತು ನಂಗೆ ವೀಡಿಯೋಸ್ ಮಲ್ಪರಿಗೆ ಮನಸ್ಸು ಒಂದಿತ್ತಿಜಿ ಕಾಪಿ ರೈಟ್ ಪೂರ್ನ ಅಪ್ಲೋಡ್ ಮಲ್ಪರಿಗೆ ಇಂಟ್ರೆಸ್ಟ್ ಪೋಪುಂಡು ಅಂಚ ಅಪ್ಪ ಯೂಟ್ಯೂಬ್ ಪಂಡ ಆತು ಸುಲಭ ಇಜ್ಜಿ ಎಡಿಟಿಂಗ್ ಆವೋಡು ವೀಡಿಯೋಸ್ ಮಲ್ಪೋಡು ಕೂಡ ಅವು ಕಾಪಿ ರೈಟ್ ಬರಂದಿಲ್ಲ ಕತ್ಕೊಂಡೋಡು ಅಂಚ ಪೂರ ಮಸ್ತ್ ಪ್ರಾಬ್ಲಮ್ಸ್ ಉಂಡು ಅಂಚಾರೆ ಪೋದಿ ಇದ್ದಿನ ವೀಡಿಯೋಸೇ ಮಲ್ತೊಂತಿ ಸೈಯಾರು ಬುಡ್ಕೆ ನನ್ನ ವೀಡಿಯೋಸೇ ಮಲ್ಪುಜಿ ಪಂದೆ ಎನ್ನದಿತ್ತೆ ಆಡ ಸ್ಟಾರ್ಟ್ ಮಲ್ಪರೆ ರೀಸನ್ ದಾದ ಪಂಡ ಎಂಕ್ ಮಸ್ತ್ ಜನ ಎಮ್ಮಡವರು ರಂಜುಡವರು ದಿವ್ಯಡವರು ಮಸ್ತ್ ಜನಕ್ಕೆ ನೊಂತಿರ್ಗೆ ದಾಯಿ ನಿನ್ನಕ್ಕ ವೀಡಿಯೋಸ್ ಮಲ್ಪುಜೋಳು ಪಂದ್ ಆತೆನ್ನ
ವೀಡಿಯೋಸ್ ರೀಚ್ ಆದಿತ್ತೇನೆ ಮಾತೆಲ್ಲ ತೂಂದಿತ್ತೇನೆ ಬೊಕ್ಕ ಮುರಾಣಿ ಇಲ್ಲಕ್ಕೆಲ್ಲ ಪಗಲಂಚೇನೆ ಪರಿಚಯದ ದಿನಗಳು ಪೂರ ಬರ್ತದೆ ಪಾತೆ ಇರ್ತು ವೀಡಿಯೋಸ್ ದಾಯ ಮಲ್ಪೂಜಾ ಅಂಚ ಪುರಕ್ಕೆ ನೊಂದಿಪ್ಪುರ ಮಸ್ತ್ ಖುಷಿ ಅಂಡು ಓಯ ಯಾಕೆನ ನೀತು ಗುರ್ತ ಮಲ್ಪುವೆರತ ಪಂದು ಎಂಕ್ ಮಸ್ತ್ ಖುಷಿ ಅಂಡು ಅವತ್ತಂದೆ ಅವತ್ತು ಬೊಕ್ಕ ಎಂಕ್ ಇಂಟ್ರೆಸ್ಟ್ ಬರ್ತದೆ ಕಾಪಿರೈಟ್ ಬೂರದ್ದು ದಾದನೆ ಅವಡ್ ನನ್ನ ಬೊಕ್ಕ ವೀಡಿಯೋಸ್ ಮಲ್ಪೆ ಪಂದು ಕಾಪಿರೈಟ್ ಬೂರ್ನ ಇಕ್ ದಾದ ಸಮಸ್ಯೆ ಇತ್ತು ಒಂಜಿ 3 ಸಲ ಸ್ಟ್ರೈಕ್ ಬೂರ್ನ ಬೊಕ್ಕ ಒಂದು ಚಾನಲೇ ಬ್ಲಾಕ್ ಆಪನ್ ಪನ್ಪೇರು ಎಂಕ್ಲೆ ಸರಿಯಾದ ಗೊತ್ತು ಜೈಕ್ಯಾನ್ ಎಂಡ್ ಮಲ್ತಿತ್ತೀನಿ ವೀಡಿಯೋಸ್ ಅಂಚ ಪೂರ ವಿಷಯ ತೂಕ ನನ್ನ ವೀಡಿಯೋಸ್ ಸೇಪ ಮುಂದೆ ಕಂಟಿನ್ಯೂ ಮಲ್ಪೆನ್ಲ ಗೊತ್ತುಜಿ ತುಕ್ಕ ಮನಸ್ಸಾಯಿನ ಪಕ್ಕ ಪೂರ ಸಂಡೆ ಮಲ್ಪೆ ವೀಡಿಯೋಸ್ ಬೇತೆ ದಿನ ತಿರ್ಗುನ ಅಂಚ ಇತ್ತಂಡ ಪೂರ ವೀಡಿಯೋಸ್ ಮಲ್ಪೆ ನಾನು ಏರ್ ಪೂರ ಮಿಸ್ ಮಾಡ್ತಂದಿತ್ತರ ಅದು ಪೂರ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ತು ಬಂದೆ ಬಕೊಂಜಿ ದಾದ ಪಂಡ ಏರ್ ಮತ್ತು ಎಲ್ಲ ವೀಡಿಯೋಸ್ ತೂಂದುಲ್ಲಾರ ಅಕುಲು ಮಾತೆರ್ಲ ನಿಕಲ್ನ ಪುದರ್ ಬೊಕ ನಿಕಲ್ನ ಊರುನು ಕಮೆಂಟ್ ಮಲ್ತು ಪಂದೆ ಜಸ್ಟ್ ಇಂಟ್ರೆಸ್ಟಿಂಗ್ ಏರ್ ಪೂರ ವೀಡಿಯೋಸ್ ಬರ್ಪಂದೆ ಅದಕ್ಕೋಸ್ಕರ ಮಾತ್ರ ಅಂತ ಸುಮ್ಮನೆ ರಿಕ್ವೆಸ್ಟ್ ಬಂದೇನಿಲ್ಲ ಏರ್ ಮತ್ತು ಇನ್ನು ವೀಡಿಯೋಸ್ ತೂಂದುಲ್ಲಾರ ಅಕುಲು ಮಾತ ಕಮೆಂಟ್ ನೆನ್ಪುಡು ಮಲ್ಪರ್ ಬಂದೇನಿದೆ ಪುದರ್ಲ ನಿಗಲ್ನ ಊರು ಇಪ್ ಮಲ್ಪಲೆ ಏರಿಯನ ಪರಿಚಯದ ಗುಲುಲ್ಲೇರು ಅಂಚ ಹೆಂಗೆ ಗೊತ್ತಿತ್ತಿನ ಗುಲುಲ್ಲೇರು ಬಂದು ಹೆಂಗೊಂದು ಐಡಿಯಾಸ್ ತಿಕ್ಕೊಂಡು ಬಂದ ಅದೇ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತಂದೆ ನಾ ವೀಡಿಯೋಸ್ ತಗೊಂದಿಲ್ಲ ರಾಗುಲ್ ಮಾತೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಹೆಂಗೆ ಸಪೋರ್ಟ್ ಮಾಡ್ತದೆ ಬಂದು ಕೇಳೊಂದಿಲ್ಲ ನಾ ಇನ್ನಿತ ವೀಡಿಯೋ ನೆನ್ ಮಾಡ್ತಂದಿಲ್ಲ ಎನ್ನ ವೀಡಿಯೋ ನಿಗೆಲ್ಲಕ್ಕೆ ಇಷ್ಟ ಆಗಿತ್ತಿಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿ ವಿಡಿಯೋ.